ಅಂಚ ಮಸ್ತ್ ದಿನೋರ್ದಿಂಚ ಒಂಜಿ ಯೂಟ್ಯೂಬ್ ಕಮೆಂಟ್ ಪಾಡೋನಿತ್ತಾರೆ ಮಾತೆಲ್ಲ ಸದಾ ಆ ನಮನೆ ಮಾಡ್ತೀನಿ ನಾನು ಒಡೆ ವಾಡ್ನಿ ಇದಕ್ಕೋಸ್ಕರ ಅದು ಅಫಿಷಿಯಲ್ ಆದ ಪನೊಂದುಲ್ಲ ಗುಡ್ ನ್ಯೂಸ್ ಉಂಡು ಚೈತು ಈಸ್ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಬಿಗಿ ಕಿಚನ್ ಯೂಟ್ಯೂಬ್ ಚಾನಲ್ ಮಾತ್ರ ನಮಸ್ಕಾರ ಗುಡ್ ಮಾರ್ನಿಂಗ್ ಸುರುಕಾದ ಮಾತೆರೆಗ್ಲ ಮಾರ್ನೆಮಿ ಪರ್ಬ ಅಂಚನೆ ಆಯುಧ ಪೂಜೆದ ಶುಭಾಶಯಗಳನ್ನು ಪನ್ನೊಂದುಲ್ಲೆ ಮಸ್ತ್ 2-3 ದಿನ ಅಂಡ್ ಲಾಕ್ ಪಾಡಂದೆ ಒಂಚೂರು ವರ್ಕ್ ಇತ್ತು ನಡೆದವರ ಪಾಡ್ರೆ ಆಯ್ಜಿ ಇವಾಗ ನವರಾತ್ರಿಗೆ ಒಲ್ಲ ದೇವಸ್ಥಾನಗಳ ಪೋತುಜ ಪಂಡ ನಮ್ಮ ಪಯರ ಆಯ್ಜಿ ಮುಲ್ಪನೆ ನಮ್ಮ ಸೆಲೆಬ್ರೇಷನ್ ಅಂತಂದಿಲ್ಲ ಬೇತವಲ್ಲ ಕುಡ್ಲಾಗ ಮಲಮಲ ದೇವಸ್ಥಾನ ಮತ್ತು ಪಯರಾಯ್ಚಿ ಸೊ ಇನ್ನು ಆಯುಧ ಪೂಜೆ ಸೆಲೆಬ್ರೇಷನ್ ಉಂಡು ನಮ್ಮ ಅಪ್ಪ ಐಕದುಂಬರ ನಮ್ಮ ಕುಡ್ಲಾಗ ಪಯರಂಡು ಚೂರು ಬೇಲೆಂಡು ಒಂಜಿ ಆಲ್ಬಮ್ ಡೆಲಿವರಿ ಮಾತುಂಡು ಸೊ ಅಂಚ ಪೋಂದಿಲ್ಲ ಅವಾಗ ಪಿದಡ್ಗ ಯಾನು ಬೊಕ್ಕ ಚೈತು ಪೋಂದಿಲ್ಲ 2 ಜನ ಎಂಜ ತಿನ್ಪಿನ್ಮೆ ದುಮೇಶ್ ದಾದ ಪ್ರಸಾದ ಮಾಡ್ತೀನಿ ಬೇ ಸ್ಮೈಲ್ ನೋಡು ಮಾರಾಯ ನಿನ್ನದು ಪ್ರಸಾದ ಆ ನಮನೆ ಮಾಡ್ತೀನಿ ನಾನು ಓಟೆ ಪಾಡ್ನಿ ನಾನು ಓಟೆ ಪಾಡ್ನಿ ನೆಡು ಜಾಗೆಜ್ಜಿ ಪ್ರಸಾದ ಮಾಡ್ತಾರೆ ಬರಡ ಟಾಟಾ ಚೈತು ಡಾರ್ಲಿಂಗ್ ಉಲ್ಲಲು ವಿಶ್ಮಾನ್ ಪೂ ಸಬ್ಸ್ಕ್ರೈಬರ್ ಗುಡ್ ಮಾರ್ನಿಂಗ್ ಹ್ಯಾಪಿ ಆಯುಧ ಪೂಜಾ ನಾ ಪೋ ಉಲದಿಲ್ಲ ಪೋ ಅಸಿಸ್ಟೆಂಟ್ ಕಮಿಷನರ್ ಆಫ್ ಬಿಕೆ ಕ್ರಿಯೇಷನ್ ನಾ ಕೋನ ಪೋ ದಿಲ್ಲ ಪೋ ಒಂದೇರ ಬಿಜಿ ಬಚ್ಚುನು ಡಾರ್ಲಿಂಗ್ ದಮ ಕನೊದ್ದಿಲ್ಲ ಮಮ್ಮ ಉಲೈ ಡಾರ್ಲಿಂಗ್ ಚೈತು ರೆಡಿ ಆಯಲು ದೂರ ಪೋಪಿನ್ ಚೈತು ಅಲ್ಲ ಉಮ್ಮಗೆ ಕುಡ್ಲಾಗ್ ಚೂರು ನಮಕೊಂಚೂರು ವರ್ಕ್ ಒಂಜಿ ಡೆಲಿವರಿ ಮಲ್ಪೇರುಂಡು ಆಲ್ಬಮು ಬೊಕ್ಕ ಬುಕ್ ಅಂಚನ ಕೊರ್ರೆಂಡಕ್ಕೆ ಸೊ ಬೊಕ್ಕ ಬೇತಲ ಒಂತ ಐಟಮ್ಸ್ ಮಾತ ಕನೆಯರುಂಡು ಆಯುಧ ಪೂಜೆಗೆ ನಮ್ಮ ಆಯುಧ ಪೂಜೆ ಇಲ್ಲಡೆ ಮನ್ಪುಂಡು ಲಾಸ್ಟ್ ಟೈಮ್ಲ ದುಂಬಲ ವರ್ಷ ಎಲ್ಲ ಅಂಚನೆ ಮಲ್ದಿನಿ ಇಲ್ಲಡೆ ಈವ್ನಿಂಗ್ ಟೈಮ್ ಮುಂಜಿ ಭಜನೆ ಅದು ಮಲ್ತಂದು ಪೋನು ಸೊ ನಮ್ಮ ಇತ್ತ ಪಿದಾಡ್ನು ಪೋಯಿ ನಮ್ಮ ದಾದ ಎಂಜಾಯ್ ಆಪಣ ತೂಕ ಆಯ್ತದೆ ನಮ್ಮ ಚೈತು ಡಾರ್ಲಿಂಗ್ ನಂಗೆ 10 ಮಿನಿಟ್ ತೂಕ ನಾವು ಹೊರಡುವ ಎಲ್ಲಿಗೆ ಇದೆಂತ ಇದು ನಾವಿಂದ ಇದು ನಿಮ್ಮದು ಫೋಟೋ ಬಂದಿದೆ ಅದು ನಮ್ಮದು ಫೋಟೋದು ಅದು ಹಾಗೆ ಬರ್ತದೆ ಅದು ಎಲ್ಲರಿಗೆ ಸಹ ಅದು ಆ ಇದರಲ್ಲಿ ಇದ್ದವರು ಮಾತ್ರ ತೊಲೆ ನಮಗೆ ಸನ್ರೈಸ್ ಆಗ್ತಾನೆ ನಮ್ಮ ಸ್ವಲ್ಪ ಬ್ಯೂಟಿಫುಲ್ ಸನ್ರೈಸ್ in Bachipada house. Look at that sunrise. Nice. That's nice. Anavne arsundu nice ge. Atta. Maga nama moltole kural baiden monni kural parbag nama kural kattada molpa onduke. ಸೊ ಅವನಿ ನಮಕೊಂಜಿ ಯಾಪಲೊಂಜಿ ಫ್ರೆಶ್ ಲುಕ್ ನಮಕೊಂಜಿ ಕೊರ್ಪುನು ವಾಚ್ ಕಟ್ಟಿಜಿ ಇತ್ತನೆಪ್ಪ ಅಂತಂದುಲ್ಲಾಲು ಚೈತೋ ಪರ್ಸುರದೀತಾಲು ಒಂದು ತೊಲೆ ನಮ್ಮ ಒಂಜಿ ಪ್ರದೇಶ ತೊಲೆ ದಾದ ಮಲ್ಪನು ನಮಗೆ ಇತ್ತು ಮಲ್ಲ ಗಾಡಿನ ನೆಟ್ಟೆ ಕೊನೆಯರೆ ಬಾರಿ ಬೇಜಾರ ಆಪುನು ಅಂಡ ದಾಲ ಮಲ್ಪಲೆಗೆ ಹೆಚ್ಚು ಬರ್ಸ ಉಂತು ನೆಟ್ಟಂದೇನು ಕರ್ತದಲ್ಲ ಪ್ರಯೋಜನ ಹೆಚ್ಚು ಮುರಾಣಿಯರ ಫುಲ್ಲು ಕರ್ತೊಂದು ಹೋತೆ ಅಂಡ ಕೂಡ ಆತೇ ಬತ್ತನು ಕರ್ತಿನ ಅತು ಖುಷಿ ಅವ್ರು ರಕ್ತ ಬೀಜ ಹಸುರ್ಲಕ್ಕ ಬುಟ್ಟೊಂದು ಹೊರಮಂಡು ಅಂಚಿನ ಅವಸ್ಥೆ ದಾತ ಮಲ್ಪನು ರೋಡ್ ಇಜ್ಜಿ ಬೇತೆ ನಮಕ್ ಅಂಚ ನಮ್ಮ ಇತ್ತಂಜಿ ಪ್ಲೇಸ್ಗೆ ಬತ್ತ ಓ ಪ್ಲೇಸ್ ದಾದ ಅಂದು ಇತ್ತನಿಗ್ಲೆ ಗೊತ್ತಾಕೊಂಡು ಪೋಯಿ ದಾದ ವಿಷಯ ಅಂದು ಪನ್ಪೆ ಓಕೆ ಗಾಯ್ಸ್ ಇತ್ತೆ ಪೋಂದುಲ್ಲ ನಮ್ಮ ಕೊರ ಇತ್ತೆ ನಮ್ಮ ಮನೀಶ್ ಕುತ್ತಾರ್ ದಿಕ್ವೇರು
ಏರ್ಲ ಅಟ್ಟಿಡ್ದು ಇದ್ದಾಡ್ದು ನಮ್ಮ ಕುತ್ತಾರ ಹಂಚಿ പോകുന്നിಲ್ಲ ಏರ್ಪಡ್ದು ಕುಡ್ಲ ಚೂರು ವರ್ಕ್ ಒಂದು ಬಣ್ಣ ನಿಂತನ ನಮ್ಮ ಎತ್ತೋ ಒಂದು ಭತ್ತ ಪಂಡೆ ಮಾರೆ ಸಭಾಂಗಣ ಅದೈತೆ ಮನೀಶ್ ಕುತ್ತಾರ್ ಮನೀಶ್ ಕುತ್ತಾರ್ ಧನಿಕುಲು ನಮಸ್ಕಾರ ಏರ್ಲಿಜ್ ಲಾಗ್ ಅರ್ನೊಂದು ಅಂಗಿ ಬಾಕಿ ಅದಿತ್ತೆ ಮಾರ್ದಿ ಜನ ಅಂಚಾನ ಎಂಚಾನ ಪದ್ಯ ಅಲ್ಲೇ ಬಲಿಪು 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 ಸರಿ ಅದ ಬರ್ಬಾ ಅಂಚಾ ನಮ್ಮ ಅಂಗಿ ನಮ್ಮ ಅಡಿತ್ತಿಂದು ಮರನಿ ಬಾಕಿ ಅದ ಶೂಟ್ ದಾನಿ ಸೊ ಅಕಲೊಂದು ಸಾಂಗ್ ರಿಲೀಸ್ ಆದುಂಡು ಭಾಗ್ಯದಪ್ಪ ಭಗವತಿ ಪನ್ಪಿನ ಒಂಜಿ ಸಾಂಗ್ ನಮ್ಮ ಮನೀಶ್ ಕುತ್ತಾರ್ ಪನ್ಪಿನ ಯೂಟ್ಯೂಬ್ ಚಾನಲ್ ರಿಲೀಸ್ ಆದುಂಡು ಐನಾತ್ ಮಾತಿರ್ಲ ತೂಲೆ ತೂ ಅಂದಿನಕ್ಲು ಸಪೋರ್ಟ್ ಮಲ್ಪಲೆ ಎಡ್ಡೆ ಬೊಗಾರ್ತೆ ಪಡೆಯೊಂದುಂಡು ಮಸ್ತ್ ವರ್ಕ್ ಎಡ್ಡೆ ಆತುಂಡು ಪನ್ಪಿನಂಚಿನ ಪಾತೆರಲ್ಲ ನಮಗೆ ತಿಗತುಂಡು ಸೊ ತೂಲೆ ಮಾತೆರ್ಲ ತೂದೊಂಜಿ ಸಪೋರ್ಟ್ ಮಲ್ಪಲೆ ಅಂಚ ಮಸ್ತ್ ದಿನೋರ್ದಿಂಚ ಒಂಜಿ ಯೂಟ್ಯೂಬ್ಡು ಕಮೆಂಟ್ ಪಾಡೋಂದಿತ್ತಾರೆ ಮಾತೆರ್ಲ ಗುಡ್ ನ್ಯೂಸ್ ಉಂಡಾ ಪಂಡದು ಚೈತು ಪ್ರೆಗ್ನೆಂಟ್ ಮಸ್ತ್ ಜನ ಕಮೆಂಟ್ ಪಾಡೋಂದಿತ್ತೇರು ಅಂದಾಲ ರಿಪ್ಲೈ ಕೊರ್ದಿಚ್ಚಂಡು ದೇ ಪಂಡ ಮಾತ ಕಪಲ್ಗಳ ಒಂಜಿ ಆ ವಿಷಯಡು ಒಂಜಿ ಮನಸ್ಸುಡು ಒಂಜಿ ನಮಕ್ ಒಂಜಿ ಉಪ್ಪುಡು ಪನೋಡ ಬೊರ್ಚ ಪನ್ಪಿನಂಚಿನ ಒಂಜಿ ಮನಸ್ಸುಡು ಉಪ್ಪುಂಡು ನಮಕ್ ಸೊ ಕೇನ್ ನಕ್ಲು ಕೇನೊಂದು ಉಪ್ಪೇರು ಬಟ್ ನಮ್ಮ ಪನ್ಪುನ ಏತು ಸರಿ ಇದಾದ ಅಂದ್ ಗೊತ್ತುಜಿ ಬಟ್ ಕೇನ್ನೆಕ್ಕೋಸ್ಕರ ನಮ್ಮ ಪನೊಂದುಲ್ಲ ಎಣ್ಣಿ ಲೆಕ್ಕನೆ ಚೈತು ಈಸ್ ಪ್ರೆಗ್ನೆಂಟ್ ಆ್ಯಂಡ್ ಈ ಖುಷಿತ ವಿಚಾರ ಮಾತ ಕಮೆಂಟ್ ಪಾಡ್ನಕ್ಲಿಗೆ ನೆಟ್ ಆನ್ಸರ್ ಉಂಡು ಪಂದ್ಯನ್ವೆ ಒಕ್ಕ ನನಲ ಐತ ಬಗ್ಗೆನೆ ಗುಡ ಕೇನೊಂದೇ ಪೂರ್ಚಿ ಪಂಡ ಓಕೆ ನಿಗೆ ಕೇನ್ನಕ್ಕೆ ಖುಷಿ ಆಪುಂಡು ಬಟ್ ಪ್ರತಿಯೊರ್ಲ ಸಿಂಗಲ್ ಅದು ಕೇನ್ನಾಗ ಈಗ ಪ್ರತಿಯೊಂಜಿಗ್ಲ ನಮಕ್ ರಿಪ್ಲೈ ಕೊರ್ರೆ ಸಾಧ್ಯ ಆಪುಜಿ ಅದಕ್ಕೋಸ್ಕರ ಈ ವಿಡಿಯೋ ಮುಖಾಂತರ ಅನ್ಪ ಅನ್ನೊಂದುಲ್ಲೆ ಅಂಚ ಬೊಕ್ಕ ನಾನೊಂಜಿ ಗುಡ್ ನ್ಯೂಸ್ ಬನ್ನ ಖಂಡಿತವಾದಲ ಪನ್ಪನಿ ಬೊಕ್ಕ ನನ್ನ ಈಡೇಟು ಕೂಡ ಏತ್ ದಾದ ಎಂಚ ಅತ ಚೈತ್ ದಾದ ಪನ್ಪ ಗುಡ್ ನ್ಯೂಸ್ ಖುಷಿ ಓಪನ್ ಆತ ಟೂ ವೀಲರ್ ಮಾತ್ರ ಮಸ್ತ್ ಖುಷಿ ಉಂಡು ಮಸ್ತ್ ನಮಕ್ ಕೊಂಚ ಪೋಡಿಗೆಲ್ಲ ಉಪ್ಪುಂಡು ಮನಸ್ಸು ಸೊ ಅವು ಎಂಕ್ಲೆಗಳ ಇತ್ತನಿ ಆತೆ ಪಂಡ 3 ಮಂತ್ ಒಂದೇ ಪನ್ಪುನ ಬುರ್ಚಿ ಪನ್ಪುನ ಎತ್ತುಂಡು ಆಗ ನಿಕ್ಲೇನ ಎಟ್ಲ ಆನ್ಸರ್ ಉಂಡು ನಮಕ್ 3 ಮಂತ್ ಎಬಾವೆ ನನ್ನ ಇಂಥ ಬಗ್ಗೆ ಕೂಡ ಇಟ್ಟು ಎಕ್ಸಾಕ್ಟ್ ಆದ ಎಕ್ಸಾಕ್ಟ್ ಆದ ಕೂಡ ಪಿಲಿ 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 ಅಂಚ ಮಾತ ಕೇನ್ ನಕ್ಲೆ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲೆ ಪ್ರೀತಿ ಇತ್ತನೇಟೆ ನಮ್ಮಡ ಕೇನು ಅವಾಗ ಅಂದು ಬೇಜಾರ್ಲ ಮಲ್ಪೊಡು ಚೈಕ್ ದಯ ಮಲ್ತದ ಒಂಜಿ ನಿಮಿಷ ದಯ ಬನ್ನಿ ಅವ್ರು ಮಾಮನಗ್ಲಿತ್ತೀರಿ ಅದಕ್ಕೋಸ್ಕರ ಅಂಚ ಅದು ಮಾತಕ್ಕೆ ಏನು ನಕ್ಲಿಗೆ ಮಸ್ತ್ ಥ್ಯಾಂಕ್ಸ್ ಎಲ್ಲ ಬೇಜಾರ್ಲ ಮಲ್ಪೊಡ್ಚಿ ರಿಪ್ಲೈ ಏನಪ್ಪ ಕೊರ್ತುಜಿ ಬಂದದು ಅವು ನಿಕ್ಲೆಗೆ ಅವು ಅನುಭವ ಆಪುಂಡು ನಿಕ್ಕಲ್ನ ಇಂದು ಉಪ್ಪುನಾಗ ಅನುಭವ ಆಪುನ ನಿಮ್ಮ ಮಾತೆರೆಗ್ಲ ಅಂಚನೆ ಮದಿಮೆ ಐವಕ್ಕ ಜೋಕ್ಲ ಅಂಡ ಜೋಕ್ಲ ಐವಕ್ಕ ಯಾಪ ತೊಟ್ಟಿಲ್ಲ ಯಾಪ ಬರ್ತದೆ ಇಂಚನೇ ಆಪುನು ಪ್ರತಿ ಒಂಜಿಕೆ ಏನೋ ಒಂದೇ ಉಪ್ಪೇರು ಇರಿಟೇಷನ್ ಒಂದು ಉಪ್ಪುನು ಮಸ್ತ್ ಜನಕ್ಕೆ ಬಟ್ ಕ್ಯೂರಿಯಾಸಿಟಿ ಜಾಸ್ತಿ ಅದು ಕ್ಯೂರಿಯಾಸಿಟಿ ಉಪ್ಪುಂಡು ಹೆಚ್ಚಿಂದತ್ತೆ ಬಟ್ ನಮ್ಮ ಒಂಜಿ ಅವು ಪನ್ಪುನೊಟ್ಟ ಕಾಪುನ ತಾಳ್ಮೇಲೆ ಬೋಡು
ಅಂಚ ಬಟ್ ಎಂಕ್ಲೆಗ್ ಪಂಡ ಪನ್ಪುನ ಬೊರ್ಚ ಪನ್ಪುನಂಜಿ ಫೇಲ್ ಎತ್ತಂಡು ನಾರ್ಮಲ್ ಆದ ಕೆಲ ಪನ್ಪೆರ ಅದ ಪಂಡ್ರೆ ಬಲ್ಲಿ ಅಂಚ ಇಂಚ ಪನ್ಪುನೆಡ್ ದಾಲ ಆಯ್ರಜ್ಜಿ ಗೊತ್ತಾಪಿನೆಡ್ ದಾಲ ಮಲ್ಲ ವಿಷಯ ಆಯ್ತದ ಹೆಂಗ ದೀಪಿನಂಚಿನ ವಿಷಯ ಆಗ್ತದ ಗೊತ್ತಾಪಿನ ಗೊತ್ತಾಪುಂಡೆ ಅಂಚ ಅದಕ್ಕೋಸ್ಕರ ಅದು ಅಫಿಷಿಯಲ್ ಆದ ಪನೊಂದುಲ್ಲ ಗುಡ್ ನ್ಯೂಸ್ ಉಂಡು ಚೈತು ಈಸ್ ಅಂಚ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗಲ ನೀರು ಮಾತ ಕಮೆಂಟ್ ಮಾಡ್ದಾರು ಅಗ್ಲಿಗೆ ಅಪ್ಪಗ ನನ್ನ ಅವೊಂಜಿಗೆ ನೆರಿಚ್ಚಿ ಅದು ಚೈತ ಅಪ್ಪಗ ಸರಿ ಎಂಗ್ಲ ಕುಡ್ಲಾ ಹೋಗೋನಲ್ಲ ಚೂರು ಬೇಲೆಂಡು ಅವು ಮುಗೀತದೆ ತಿಕ್ವಾ ಫುಲ್ ಟ್ರಾಫಿಕ್ ಮಗ ಟ್ರಾಫಿಕ್ ಇನ್ನು ಆಯ್ದ ಬುಜತ್ತ ಪೂರ ಗಾಡಿಲ್ಲ ಬಿದ್ದೆ ಬೈದಿನ ಕೂಪಾಡ್ದು ಕೋಪು ನನ್ನ ಸ್ಟೈಲೇ ಬೇತೆ ನಮ್ಮ ಆಯ್ದ ಪೂಜೆ ಇನಿ ಬೈಯಾಗ ಅಂಚಾದ ಇತ್ತದಾಲ ನಮ್ಮಡ ಪೂಯಿಚ್ಚಿ ನಮ್ಮ ಗಾಡಿ ಬೈಯಗ ಪೋಚು ನಮ್ಮ ಯಾಪಲ ಬೈಯಡೆ ಮಲ್ಪನು ಇಲ್ಲಡೆ ಮಲ್ಪನು 2-3-4 ವರ್ಷ ಫಸ್ಟ್ ವರ್ಷದ ದೇವಸ್ಥಾನ ಆಗ್ಬೋತಿ ಒಕ್ಕ ಜಾಸ್ತಿ ಇಲ್ಲಡೆ ಮಲ್ಪನು ಒಂಜೇಲಾಗ ದೇಪಂಡ ಅವ್ಲ ಪೋಂಡ ರಶ್ ಉಪ್ಪುನು ಬಟರ್ ನಕಲ್ ಮಲ್ಪುನು ಅಲ್ಪ ಬಟ್ ದೇವರನ ಸನ್ನಿಧಾನ ಆಪುಣಂದಾತಿ ನಮ್ಮ ಇಲ್ಲಡೆ ದೇವರನಿ ಅನ್ನೋದು ಮನ್ಪುನು ಒಕ್ಕದಾದ ಅವಳು ಹೋದು ಕಾಪುನ ಅಂತ ಪ್ರಶ್ನೆ ಅತ್ತೆ ಬಟ್ ರಶ್ ಉಪ್ಪುನು ಐತೆ ರೇಟ್ ಮಸ್ತ್ ಗಾಡಿ ಇಲ್ಲಪ್ಪ ನಮ್ಮ ಐತೆ ರೇಟ್ ಬೊಗ್ಗ ಇರಲ್ಲ ಜಾಗ ಎಲ್ಲ ಕಮ್ಮಿ ನಮ್ಮ ಊರದ ದೇವಸ್ಥಾನ ಅದಕ್ಕೋಸ್ಕರ ಇಲ್ಲಡೆ ಮಲ್ಪಗ ಇನಿ ಅವಿತಲಾಗ ಏನು ಸಪ್ರೇಟ್ ಅದ ಮಲ್ಪ ಒಂಜಿ ಸ್ಪೆಷಲ್ ಜನ ಬರ್ರೆ ಎಲ್ಲರೂ ಸುಮಾರು ದಿನ ನಡೆದ ಬೊಕ್ಕ ಅವ್ರು ನೆಕ್ಸ್ಟ್ ಲಾಗ್ ಇರ್ತಲಿ ಏರು ಬಂತು ಅಂಚ ನಮ್ಮ ಇನಿ ವರ್ಕ್ ಪೂರ ನಮ್ಮ ಕುಡ್ಲಾಡ ಆಂಡ್ರಿ ನಮ್ಮ ಕೆಲವು ಐಟಮ್ ತೆತ್ತೊಂಡ್ರೆ ಎತ್ತಂಡ್ರಿ ಇಲ್ಲಡೆಗೆ ಪೂ ಫ್ರೂಟ್ಸು ಮಾತ ಅಂಚೆನಿ ಆಯುಧ ಪೂಜೆ ಲೆಕ್ಕ ಇಲ್ಲೇ ಮಠದ ಭಜನೆ ಪ್ಲಸ್ ಗಾಡಿಗೆ ಆಯುಧ ಪೂಜೆ ಮಲ್ಪೆರಂಡು ಸೊ ನಮ್ಮ ಇಲ್ಲಡೆ ಎತ್ತೊಂದು ಭತ್ತ ಚೂರು ಬೇಗದ ಶಂಡಿ ಮತ್ತು ಆಯ ಕೆಲವು ಐಟಮ್ ಬರದೆ ಎತ್ತೊಂದು ನನಗೆ ಬಚ್ಚಿನ ನಾನು ಸೀದಾ ಇಲ್ಲಡೆ ಚೈತಾ ಮಾತಾಡು ಓಕೆ ಗಾಯ್ಸ್ ನಾನು ಎಲ್ಲಿ ಲಾಗ್ ಈ ಲಾಗ್ ನಾನು ಇಡೆಗೆ ಏನು ಮಂದೊಂದಲೆ ನೆಕ್ಸ್ಟ್ ಲಾಗ್ ಇರ್ತೀಗ ಒಂದಿಪ್ಪಲೆ ಬಿಕೆ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಏರು ಪೂರ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಪೂರ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಐನತ್ತೆ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಆತ್ನೆಟ್ಟು ಒಂದಿಪ್ಪಲೆ ಬಿಕೆ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಏರ್ ಮಾತ ಇಂಕಲ ಚಾನಲ್ ಅನ್ನು ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಅವಾಗ ಈ ಲಾಗ್ ನೀಡೇ ಬೈ ಬೈ ಟೇಕ್ ಕೇರ್ See you.